Hi guys ಮಾತಿರಗ್ಲಾ ಎಂಕ್ಲೆತ್ತೆ ಪುಲ್ಯಕಾಂಡೆ 5 ಗಂಟೆಗೆ ಪೇಟೆಡೆ ಪೋಂದುಲ್ಲ ದೂರ ಬಂಡು ಎಂಕ್ಲ ದೇವಸ್ಥಾನಡ್ ದೇವಸ್ಥಾನದ ಲೆಕ್ಕಡೆ ನೀ ಒಂದು ಕುಮಾರಪರ್ವತಡ್ ದೈತಪ್ಪ ಪೂಜೆ ಉಂಡು ಅಲ್ಪ ಒಂಜಿ ಎಲ್ಯ ಗುಡಿತ್ತೆಲ ಉಂಡು ಅಲ್ಪ ಪೂಜೆ ಉಂಡು ಅಂಚ ಅಡೆಗ್ ಪೋಂತುಲ್ಲ ಎಂಕ್ಲ ಅಂಚ ಅಲ್ಪತೊಂಜಿ ವ್ಲಾಗ್ ಮನ್ಪುಗ ಅಂಚ ವೀಡಿಯೋ ಸ್ಟಾರ್ಟ್ ಮಂತನ ಎಲ್ಲ ಎಂಕಲ್ನ ಎಲ್ಲಡ್ದು ಯಾನ್ ಬೊಕ್ಕ ಅಕ್ಕ ಪೋಂದಿಲ್ಲ ಪೋಡುಂದು ದಾಲ ಇಜ್ಜಿ ಇಷ್ಟ ಪೋಡು ಪಂಡ ಏಪಲ ಪೋಪುನ ಇಂಚ ನಮ್ಮ ಹೊರ ಹೊರ ಇಂಚ ಪೋಪಾತ ಅಪಗನ ನಮ್ಮ ಒಂದು ಕಾಸು ಕಟ್ಟೋಡಾಪುಂಡು ಒಂದು ದೇವಸ್ಥಾನದ ಲೆಕ್ಕಡಿನಿ ಪೂಜೆ ಇಪ್ಪು ನಡೆದಾರ ಪೋಪುಂಡು ಅಂಚ ದಿನ ಕಾಸು ಕಟ್ಟೆರ ಇಜ್ಜಿ ಬೊಕ್ಕ ಯಾನು ಹೊರ ಪೋತೆ ಅಕ್ಕ ಪೋತು ಜಲ ಅಂಚ ಅನ ಒತ್ತಾಯಿಗೆ ಅಂತಿ ಬಿದ್ದಾಡ್ನ ಅಂಚ ಬೊಕ್ಕ ಒಂಜಿ ಲಾಗ್ ಮನ್ಪುಕ ಅಂದ್ ಅಂಚ ಬಿದ್ದಾಡ್ನ ಇತ್ತೆಂಕ್ಲ ಪೇಟೆಗೆ ರೀಚ್ ಅಯ್ಯ ನಾನು ಏನು ಅಲ್ಪ ಪೋತು ಅಲ್ಪದ ವೀಡಿಯೋ ಅನ್ಪೆ ನಾನು ಎಂಕ್ಲೆ ಒಂಜಿ ಫ್ರೆಂಡ್ ತಿಕ್ಕಡ ಅಂಡು ಎಂತ ಬಾಯಿ ಪೊಯ್ ಪೊಯ್ ಅಂದಾತು ಸೊ ತೂಕು ಸೇತುವೆನಾ ಇಜ್ಜಿ ಬೇರೆ ಒಳ್ಳೆರತ ಕಲ್ಪೈನ್ಗೆ ಈ ಮರತ್ತ ಬುದಾರು ಕಲ್ಪ ಆ ತಿಪ್ಪು ಐಕ್ ಸ್ಟೋನ್ ಸ್ಟೋನ್ ರೀ ಇಂದು ಹೊಡಿತಿಂದು ಅಯ್ಯೋ ಎಂಕಲೈತೆ ದಾದಪ್ಪ ಕುಮಾರ ಪರ್ವತದ ಅರ್ಧಗೆ ಅರ್ಧ ಎಲ್ಲ ಸಮೇತ ಇತ್ತುಜ ಅರ್ಧ ಟುಲ್ಲ ಐತೆ ನಾನು ಮುಲ್ಪ ಅರ್ಧ ಮಸ್ತ್ ಬರ್ತಿರುಂಡು ಅಂತಲೆಗೆ ಮುಲ್ಪ ಫುಲ್ ಬಾದೆ ಹೊರಲ್ಲ ಕುಲ್ಲುದು ನಾನೇ ಅಂಚ ಒಂಜಿ ಅಣ್ಣೆ ಕುಲ್ಲುದಿರು ಹಾಂ ಅಂದು ನಾನ ಉಂಡಾತ ಆ ಪೀಕ್ ಮುಟ್ಟ ಪೋಯರುಂಡು ತೋಜ್ಪಾವೆ ನಾನು ಆ ಕೊಡಿ ಮುಟ್ಟ ಪೋಯರುಂಡು ಅಡೆ ಒಟ್ನಾಗೇನ ಜೀವ ಪೋಪುಂಡು ಅಂದ ಒಂದುಂಡು ಅಂಚ ನನ್ನ ಬಿದ್ದಾಡ್ನ ಬಿರ ಕುಲ್ಲುಂಡ ಕುಲ್ಲು ದೇವಾಕಿ ಹಾಪುಂಡು ಬಲ ಅಕ್ಕ ಬಲ ದೊಂಬುಡು ಅದು ಕುಲ್ಲುತ್ತಲ್ಲ ಅಂಚ ಒಂದು ಬತ್ತನ ಇತ್ತು ಅಂಜಿ ಹಾಂ ಅಂಚಪುರ ಕತೆ ಬುಕ್ಕದಾದ ಬಂಡ ಒಂಜಿ ಪ್ಲೇಸ್ ಒಂಜಿ ಇತ್ತುಂಡು ರಾಮ ಬರ್ತನತ್ತೆ ಎಂಕಲ ನರಕ್ಕ ಬತ್ತನ ಗಾಯ್ಸ್ ಎಂಕಲ ಒಂಜಿ ಏತ್ ಬರ್ತದ ದತ್ತ ಅಂದಿಜ್ಜಿ ಎಂಕಲೆಗ್ ಸಾಕಾದ ಉಂಡು ನಿಕ್ಲಾರ ಬಲ್ಲೆ ಸುಮಾರು 7 ಕಿಲೋಮೀಟ್ರ್ ಉಂಡು ಬರ್ತೀರ ಅಪ್ಪನಾಗ್ಲು ಮಾತ್ರ ಬಲ್ಲೆ ಅವ ಏ ಕೆಲವತ ಅಂಚತ್ಯಾ ಯಾನು ಆನಿ ಬನ್ನಾಗ ಒಂಚೂರು ದಪ್ಪದ ಜನ ಇತ್ತಿರು ಅಕ್ಲು ಪಾಪ ಒಂದು ಅಕ್ಲಿಗೆ ಬರ್ತಾರ ಒಂದು ಜನ ಅವ ಹಾಂ ಗುರು ಗುರು ನೇ ಗೈಸ್ ಮುಲ್ತುಲೆ ಒಂದು ಕಾನಾಜೆ ಬಂದಿತ್ತು ನಿಗ್ಲೇ ಗೊತ್ತಿಪ್ಪು ಕೆಲವು ದಕ್ಲೆಗ್ ಕೆಲವು ದಕ್ಲೆ ಗೊತ್ತಿಪ್ಪು ಅಂದು ಇಂದೇನು ಸೇಲ್ ಮಲ್ಪೇರು ಈ ಕಾಡಿಟ್ಟು ಒಂಜಿ ಬೂಡು ದಿಕ್ಕಡು ಕೆಲವು ದಕ್ಲೆ ನಿನ್ನ ನಡ್ಪೇರು ಕೆಲವು ದಕ್ಲೆ ಕಾಡಿಡ್ತು ಮೆಲ್ಲ ಪತ್ತೆ ಹಾರ್ಪೇರು ಒಂಜಿ ಕೆ ಜಿಗೆ 500 600 ಇಪ್ಪುಂಡು ಬಚ್ಚು ಪಾತೆರ ಒಂದಿಜ್ಜಿ ಅಂಚ ಮುಖದಾದ ಅಂಟ ಮುಖದಾದ ಮಂಡ ಒಂಜಿ ಟೀಮ್ ಬತ್ತಿತ್ತು ನಾವು ಮೈಸೂರದ್ದು ಆಗಲೂ ಮೈಸೂರದ್ದು ಸುಬ್ರಹ್ಮಣ್ಯ ಮಟ್ಟ ಬಜ್ಜಿ ಕಾಡು ಏ ಬಜ್ಜಿ ಕಾಡುತ್ತೆ ಕಾಡು ನಡ್ತೊಂದು ಬರ್ತದೆ ಇತ್ತೆ ಬಿರ ಪರ್ವತ ಬರ್ತೊಂದುಲ್ಲೇರು ಅಕ್ಲು ನಿಜ ಹತ್ರ ಗ್ರೇಟ್ ಎಂಕಲೆಗ್ ಚೂರು ಬರ್ತೀರನೇ ಅಪ್ಪಾಜಿ ಫಸ್ಟ್ ಟೈಮ್ ಪೋನಾಗ ಎಂಕಲ ಚೂರು ಕುಲ್ಲುದಿತ್ತ ದೇವಸ್ಥಾನದ ಕಡೆ ಪೋಪುನತ ಪೂಜೆ ಉಂಡು ಅಂಚ ಕುಲ್ಲೆರಗ್ಲ ಅಪ್ಪಾಜಿ ಅಂಚ ಗಾಳಿ ಮಸ್ತ್ ಬರೋದುಂಡು ಎಂಕ್ಲ ಬತ್ತಾರನ ಉಂಡು ತಿಳಿಪಿರಲ್ಲ ಬೂರೊಂದು ಜಾರೊಂದು ಮತ್ತೆ ಪೋಂದುಲ್ಲ ಅವಳು ಎಂಕಲ್ನ ಡ್ರೆಸ್ದ ಕೋಲ ಮತ್ತೆ ತೂಂಡು ಉಂಡತ್ತ ತಿಳಿಪಿರನ್ನ ಎಂಕಲ ಲಾಸ್ಟ್ ಗಿತ್ತ ಇತ್ತೆ ಸಾಮಾನ್ಯ ಸಾಧಾರಣ ಮಿಡ್ಲಿಗೆ ಬತ್ತ ಜಾತೂಲೆ ಆಕ್ಲು ಮಿತ್ತು ಬರ್ತೊಂದಿಲ್ಲ ರೀ ಬೊಕದಾದ ಹೋತನ ದೇನ ಗೋಟು ಉಂಡದ ಇಂದು ಪಿದಾಯ್ತ ಇಂಚೆಪ್ಪು ಜಿಂದ ಅರ್ಥ ಚೂರು ದಪ್ಪ ಇಪ್ಪುಂಡು ದೇನ ಪಿದಾಯ್ದ ಉಂಡದ ಕೇಸರಿ ಕಲ್ಲರ್ದ ಇಂದು ದಪ್ಪ ಇಪ್ಪುಂಡು ಅವೆಟ್ ಕಲರ್ ಮಾತ ಮನ್ಪೇರು ಬೊಕ್ಕ ಇಂಜಿ ಬೀಜದೆಲ್ಲ ಕೊಂಡದ ಇಂದಕ್ಕೆ ಗೋಟುಂದು ಮನ್ಪೇರು then ಡಾಂಬರ್ ಯೂಸ್ ಮನ್ಪೇರ ಮತ್ತು ಮನ್ಪೇರಿಗೆ ಟಯರ್ ಟಯರ್ ದೈ ಸಾರಿ ಡಾಂಬರ್ ಮತ್ತು ಯೂಸ್ ಮನ್ಪೇರಿಗೆ ಅಂಚ ಮನ್ಪು ನನಗೆ ಎಂದೆ ಏನು ತೂತುಜಿ ಓ ಬರ್ತನ ಅಂಡ ಒಂಜಿ ಮಲ್ಲ ಸಾಹಸನೇ ಸರಿ ಅಲ್ತು ಜಾರುಂಡು ಯಾವ ಯಾನು ವೀಡಿಯೋ ನಿಡೆಗು ಮೆಲ್ಲ ಉಂತಾಪೆ ಮೊಬೈಲ್ ಬೂರ್ಟ ಮೊಬೈಲ್ ಲಗಾಡಿ ಪೋ ಸಾಹಸ ಮನ್ಪೋಡು ಮುಲ್ತಲೆಗೆ ಮೇರ್ ಮಾತ ಮುಲ್ಲೆನೆ ಬತ್ನ ಎಂಕ್ಲ ಮಾತ್ರ ಅಲ್ಲಿ ಬಲ್ಲು ಆತ ಒಂದು ಅತ್ತನ ಅಕ್ಕಲ್ತಲೆಗೆ ಪಾಪ ಅಕ್ಕ ಗಾಯ್ಸ್, ಮಲ್ಲ ಸಾಧನೆ ಮಂತ್ಲೆ ಕಂಡು ಎಂಕ್ಲೆಗ್. ಅವು ಬಲ್ಲು ಬತ್ತೊಂದು ಬರ್ತೀಯ ಆಂಟ ಅಲ್ಲು ಮಾತ್ರ ಪಾಂಬಾಜಿ ತೆಲಕ ನೀರು ಪೂರ ಬತ್ತದು ಜಾರೊಂದು ಇತ್ತುಂಡು. ಹಾಂ, ಮರ್ಯಾದ ಬತ್ತಂಟ ಉಂಬುರ್ದ ಘಾಟಲ್ಲ ಉಂಬುರು ಗಂಟೆ ಗೊತ್ತಿಲ್ಲ ಇಲ್ಲಿಗೆ. ಏತ್ ಶೋಕ್ ಉಂಡು ತುಲೆ ನೇಚರ್ ಮಾತ. ಮೂಲು ವೆಡ್ಡಿಂಗ್ ಫೋಟೋ ಶೂಟ್ ಮಾತ ಮನ್ಪೆರ ಶೋಕು. ಬಟ್ ಮದಿಮಲ್ ಇಡಗೆ ಎತ್ತನಾಗ ಮಾತ್ರ ಮೇಕಪ್ ಮಾತ್ರ ಫುಲ್ ಪೋದು ಮದಿಮಲ್ ಗೊತ್ ಮದಿಮಲ್ನ ಗುರ್ತನೆ ತಿಕ್ಕದು. ಪ್ಲೇಸ್ ಮಾತ್ರ ಶೋಕುಂಡು. ಹೊರ ಸೈಯರ್ದು ಮೀಟರ್ ಬಲ್ಲೆ ಅವ. ವಾವ್, ಬೂರ್ಯರು ಬೂರ್ಯರು ಏನ್ ಮಂತೆ ಅಲ್ಲಿ ತುಲೆ ಗೈಸ್, ಸುಬ್ರಹ್ಮಣ್ಯ ತೋಜೊಂದುಂಡು. ತೋಜುಂಡ ಎಲ್ಲ ಅಲ್ಲು ತುಲೆ ಪೇಟೆ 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 ತೋಜೊಂದುಂಡು. ತೌದು ನಮ್ಮ ಸುಬ್ರಹ್ಮಣ್ಯ. ಇಂಚಿ ಪೋಂಡ ಸೋಮಾರು ಪೇಟೆ, ಆ ಕಡೆ ಎದ್ದು ಪೋಂಡ ಈ ಕಡೆ ಎಡ್ತು ಮಿತ್ತು ದತ್ತು ತಿತ್ತು ಪೋಂಡ ಸುಬ್ರಹ್ಮಣ್ಯ. ತುಲೆ ಎಂಕಲ್ನ ಗ್ಯಾಂಗ್ ಇಡ್ಡೆ ಮುಟ್ಟ ಇತ್ಯ. ನನ್ನ ಅವು ಒಂಜಿ ಹಾಂ ತುಲೆ ನಮ್ಮ ಅಕ್ಕ ಕುಲೊಂದಿನ ಒಂದು ಹ್ಞೂ ಅವ ಹಾಯ್ ಮಂತೊಂದು ದಾದಾಂಡ. ಒಂದೊಂಜಿ ಪರ್ವತ, ಸಾರಿ, ದೇನೊಂಜಿ ಬರ್ತುಂಡ ಬುಕ್ಕ ಎಂಕ್ಲೆಗ್ ಎಂಕ್ಲ ಅಲ್ಪ ರೀಚ್ ಅಪ್ಪ. ಈ ಚಾರಣ ಬೋತು ಒಂಜಿ ಟಾಪ್ ಅದಂಡ ಪೀಕ್ ಲೆವೆಲ್ ನಮ್ಮಿ ಎಂದು ರೀಚ್ ಆಪ್ ನೋಂಡದ ಆ ಹಿಡ್ದು ಮಲ್ಲ ಸಂತೋಷ ಬೇತಿ ಓ ಲಜ್ಜಿ. ಈಗ ನೋಡಿ, ನಾನು ಈಗ ಕಲ್ಲನ್ನು ಕಟ್ಟುತ್ತೇನೆ ನೋಡಿ ಗಾಯ್ಸ್. ಮಾತಾಡಲ್ಲ ಬತ್ತನಾಗ್ಲು ಪೂರ ಕಲ್ಲು ಕಟ್ಟದು ಬೋತಿರು. ಅವೇ ಅನ್ಯರು ಕಲ್ಲು ಕಟ್ಟೊಂದಿಲ್ಲಿರ್ರಿ. ಕಟ್ಟಿ ಕಟ್ಟಿ ದಾದನ ಮಾತೆರ್ಲ ಕಲ್ಲು ಕಟ್ಟಣ ಒಂಜಿ ಇದು ಕುಕ್ಕೆದ ಬತ್ತನಾಗ್ಲು ಮಾತ ಕಲ್ಲು ಕಟ್ಟೊಂದು ಇಪ್ಪೇರು. ಅಂಚ ಇತ್ತೆ ಪೂರ ಊರ್ದಕ್ಲ ಕಲ್ತೊಂದಿರು. ಈ ಉತ್ತರ ಕರ್ನಾಟಕದಕ್ಲು ಮಾತ ಜಾಸ್ತಿ ಏನೋ ಒಂಜಿ ಪಡು ತುಲೆ. ಅವೊಂಜಿ ನಮ್ಮ ಜಯಂತಣ್ಣನ, ಇಂದೊಂಜಿ ಪೂರ್ಣ ಪ್ರಕಾಶಣ್ಣನ. ಅಂಚ ನನ್ನ ಕರ್ಮ ಮಾರ್ರೆ. ಹಾಂ, ನನ್ನ ಪಿದಾಡ್ನ ಅಲ್ಪ ನನ್ನ ಪೂಜೆ ಉಂಟು. ಹಾಂ, ನಮ್ಮಲ್ಲೊಂಜಿ ಅರ್ಜೆಂಟ್ ಜನ ಉಂಟು. ಎಂಕಲಿಗ ಇನ್ನೊಟ್ಟಿಗೆ ದಾಯಿ ಬತ್ತ ಅಂದತ್ತಲ್ಲ. ಒಂಜಿ ಒಂಜಿ ಚೂರು ಕುಳ್ಳುತ್ತು ಪಾತೆರ್ ನೋಡು ದಾದ ಒಂಚೂರು ಎಂಜಾಯ್ಮೆಂಟ್ ನನ್ನ ಅದಲ್ಲಜಿ. ಬಲೆ ಬಲೆ ಬಲೆ, ಯಾರು ಯಾರು ಯಾರು, ಬೈ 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 ಇಂಚಾನೆ ಕಂಡು ಬಂದಿಪ್ಪುನ. ನಾವು ಬತ್ತನೆ ಅಡ್ತು ಒಂಚೂರು ಎಂಜಾಯ್ಮೆಂಟ್ ಬೋಡತ. ಅಂಡ್ ಆ ಜನ ಅಂಚ ಅತ್ತೆ ಅತ್ತು ಒಂದು ಅರ್ಜೆಂಟ್ ಮಂತು ದೀಪನ ಸೇಂಕುನೇಟ್ ಏನೋ ವಾಯ್ಸ್ ದಾಲಗೆ ಏನಂದು ಎಂತೆ ಮಗರು ಬೇನಂದು ರಡ್ಡು ದಿಕ್ಕಡ ಮಗರಿಯೇ. ವಿಡಿಯೋ ಮಂತುಜಿ, ವಿಡಿಯೋ ಮಂತದನ తెలుస్తుంది ತಿರ್ಲು ಅಂದಿಲ್ಲ. ಅಂಚ ಆತು ಶೋಕುಂಡು. ನಮ್ಮ ಕ್ಯಾಮರಾ ಆತು ಶೋಕ್ ತೋಜೊಂದಿಜ್ಜಿ. ಬಟ್ ಇಂಚ ಇಂಚ ತೋನಾಗ ಭಾರಿ ಶೋಕು ತೋಜೊಂದುಂಡು. ಹಿಂಗೆ ಆಯ್ತು ವಾತಾವರಣ ಗೊತ್ತೊಂದಿಜ್ಜಿ. ಸೇಂಕೊಂದುಲ್ಲೆ ಪಟ್ಟ ಬುಕ್ಕ ಎನ್ನ ಅಕ್ಕಂದುಲೆಗೆ ಅಲ್ಲ ಫಟ್ಟದೇ ಪೋಡುಗೆ ತುಲೆ ಮರ್ಲು ಜಾಕು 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 ಮರ್ಲು ಜಾಕು. ಅಂಚ ಯಾನು ಇಡೀ ಮುಟ್ಟ ಮಲ್ತಿನ ವೀಡಿಯೋಸ್ ದಾಲ ಆತು ಕಾಮಿಡಿ ದಾಲ ಮಲ್ತಿದ್ದೆ ಅಂಟ. ಕಾಮಿಡಿ ಮಲ್ತನಾಗ್ಲು ಮಲ್ಪನಾಗ್ಲು ಚೂರು ಇತ್ತಂಟ ಕಾಮಿಡಿ ಬಾತಾರ ಅಪ್ಪಂಡು. ಯಾನು ನೋಡ್ತಿದ್ದೆ ಅದನ್ನು ಕಾಮಿಡಿಯನ್ನು ಗೊತ್ತುಜಿ. ನೀಲಿ ಯೋಜನ ನೀಲಿ ದೋಚನ ಪೂ ಮಾತ ನೀರು ನೀಲ ಕುರುಂಜಿ ಮೇರೆಗೆ ಎಂದು ನೀಲ ಕುರುಂಜಿಗೆ. ಪೂರ್ಣ ಪ್ರಕಾಶ್ ಅವರ ಪ್ರಕಾರ ಇದು ನೀಲ ಕುರುಂಜಿ. ಇವಾಗ ನೀಲ ಕುರುಂಜಿ ಒಂದು ಎಂಕಲ ಗೊತ್ತುಜಿ. ಎಂಕಲಿಗೆ ನೀಲ ನೀಲಿ ನೀಲಿ ದೋಚನ ಪೂ ಮಾತ ಎಂಕಲೆ ನೀಲ ಕುರುಂಜಿ. ಹಾಂ, 12 ಗಂಟೆಗೆ ಪೂಜೆಗೆ ಎಂಕ್ಲ ಏತ್ ಗಂಟೆ ಬಿದ್ದಾಡ್ದು ಗೊತ್ತಾ? ಏತ್ ಗಂಟೆ ನಾವು ಬಿದ್ದಾಡ್ತಾ? ಹಾಂ ಹಾಂ, 8:35 ಅತ್ತತ್ತು ಮುಲ್ಪ ಸೋಮವಾರ ಬೇಟೆ ಇಡ್ತೆ. ಎಂಕ್ಲ 8:35 ಬಿದ್ದಾಡ್ದ. ಎಂಕ್ಲ ಇಡೀ ರೀಚ್ ಅನಗ 11. ಇತ್ತೆ ಟೈಮ್ ಏತನ್ ಗೊತ್ತಾ? 11:45 ಪಂಟ. ಮೂಲೆ ಬತ್ತಂಟು ನಮಕ್ ನಿಯರ್ ಆಪುಂಡು, ಆ ಪಡೆ ಬತ್ತಂಟು ನಮಕ್ ಸುತ್ತು. ಅವು 14 ಕಿಲೋಮೀಟ್ರ್ ಉಂಡುಗೆ. 14 ಅದ. ಗೈಸ್ ಮೂಲೊಂಜಿ ಎಲ್ಲ ಲಿಂಗ ತಂಚ ತಿಕ್ಕೊಂಡುಗೆ ಅವು ಐಕ ಪುದರ್ ಕುಮಾರಲಿಂಗ ಬಂದು ಅವು ತಿಕ್ಕಂಡ್ ತಿಕ್ಕಂಡ ಎಡ್ಡೆನ ದಾದಾನೆ ಗೊತ್ತುಜಿ ಬಟ್ ಕೆಲವುದಕ್ಲೆ ಅವು ತಿಕ್ಕುದುಂಡು ಕರಿ ವರ್ಷ ತಿಕ್ಕನಗ್ಲೆ ತಿಕ್ಕುನವ್ಲು ಉಂಡುಗೆ ಅಂಚ ಮಾತಿರ್ಲ ಅಲ್ಪ ನಾಡು ಒಂದುಲ್ಲೇರು. ಹಾಂ, ಅವೇ ತುಲೆ ತೋಜುಂಡಾ? ಎಂಕ್ಲೆಗ್ ತಿಕ್ಕುದುಜಿ, ನಾಂಡ ತಿಕ್ಕೋದನ್ನ ಎಂಕ್ಲ ನಾಡ್ತನ ನಿಜ ಇತ್ತೆ ನಾಡ್ರ ಪೋಪ ತಿಕ್ಕಂಡ ಎಂಕ್ಲೆ ತೋಜಿಪವ, ಓಕೆನಾ? ಗೈಸ್, ಮುಲ್ಪ ಪೂಜೆ ಮಾತ ಆವೊಂದುಂಡು. ಐಟೆ ಪೂಜೆ ಮಾತ ಆವೊಂದುಂಡು. ಎಂಕ್ಲ ಸೀದ ಇಂಚ ಬತ್ತಲ್ಲ, ಸುಮಾರು ಗೊತ್ತುಂಡು ಇಪ್ಪೊಡು ಪೂಜೆ. ಅಂಚ ಎಂಕ್ಲೆ ಟಾಪುಗು ಬತ್ತದ ಅಂತಲೆಗೆ ಒಂದು ಮುಳು ಮಾತ ಪಟ್ಟು ಮಾತ ದೆಪ್ಪೆರು ಬಾವುಟ ಮಾತ ಹಾರ್ಸಪನ ಬೊಕ ಎಂಕಲ ಆನೆ ತರ್ತಿ ಬನ್ನಗ ಮೂಲ ಬೇತೆ ಉಲ ತಿಕ್ಕುಡು ದನ್ನ ಬರ್ತದ ಪೊರ್ತಿ ಪೊಣ್ಣು ಅಲ್ಲಿಗೆ ದಪ್ಪೆರ ಒಂದಿಜ್ಜಂಡು. ಬುಕ್ಕ ಬುಕ್ಕ ಏರ ಮಾತ ಕುಡ್ತು ಜನ ದತ್ತಿರು. ಈ ಕಲ್ಲು ಕಟ್ನಿಟ್ಟು ಕಲ್ಲು ಕಟ್ನಿಟ್ಟು ಬರ್ತದ ಬುಕ್ಕ ದಪ್ಪೆರ ಆತಿಜಿ ಅಂಚ. ಹಾಯ್ ಗಾಯ್ಸ್, ಎಂಕಲ ಗುಡ್ಡೆಡೆ ಮತ್ತೆ ಪೋಂದುಲ್ಲ. ಉಂದು ಬಲ್ಲೆ ಬಲ್ಲೆಟೆ ಗುಡ್ಡೆ ಗುಡ್ಡೆಟೆ ಪೋಂದುಲ್ಲ. ದೂರ ಪಂಡ ದಾದನ ಸೂಸೈಡ್ ಪಾಯಿಂಟ್ಗೆ ಯಾನ್ ಪೋತುಜಿ. ದೆಕ್ ದುಂಬು ಪೋತೆನ ಅತ್ ಎಂಕ್ ಎನ್ನ ಪ್ಲೇಸ್ ದ ಪುದರ್ ಗೊತ್ತುಜಿ, ದಾದನ ಎಂಕ್ ಗೊತ್ತುಜಿ. ಇತ್ತೆರ ಪೋಪುನ ಮೂಲು ಬಾರಿ ಇಕ್ಕಟ್ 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 ಸಾದಿ ಅಂಚ. ಇತ್ತೆ ಎಂಕ್ಲ ಪರ್ವತಪುರ ಬರ್ತದು ಪಿರ. ಎಂಕ್ಲ ಈ ಪೆತ್ತ ರೊಟ್ಟು ಬತ್ತು ಪಂಡ ಎಂಕ್ಲ ಕಡು ಎಂಕ್ಲ ಸೋಮವಾರಪೇಟೆ ಆದ್ ಪೋಯಿನ ಬರ್ತದು ಪಿರ ಈಪೆ ಸೈಡ್ ತತ್ತನ ಪಂಡ ದೇವರಗದ್ದೆ ಪೋಪುನ ಸೈಟ್ ಅಂಚ. ಅವು ಅಲ್ಪ ಗಿರಿಗದ್ದೆ ನನ್ನ ಪ್ಲೇಸ್ ಬಟನ ಇಲ್ಲುಂಡು. ನನ ಅಲ್ಪ ವನಸ್ ಇತ್ತಿನ ವನಸ್ ಮನ್ಪುನ ಗಂಟು ಮೂಜರೆ ಆತುಂಡು. ಅಂಚ ನನ ಇಲ್ಲಡ್ ಪೋತು ವನಸ್ ಮನ್ಪುನ. ತೂಲೆ ಗೈಸ್, ಉಂದು ಬಟ್ರನ ಇಲ್ಲ್ ಪಂಡ ಕುಮಾರ ಪರ್ವತ ಬರ್ಪುನ ಒಂಜಿ 4-5 ಕಿಲೋಮೀಟ್ರ್ ಆಯ್ಬುಗ ಕಾಡುಡು ಬತ್ತುದು ಐರ್ದುಕ್ಕ ಇಲ್ಲು ತಿಕ್ಕುನ. ಈ ಇಲ್ಲುಗು ಇಲ್ಲಡ್ ಒಂಜಿ ರೋಡ್ದ ವ್ಯವಸ್ಥೆ ಅವಡ್ ಅವತ್ತಂದೆ ರೋಡ್ ಪಂಡ ಎಲ್ಯ ಎಲ್ಯ ಒಂದು ಇಪ್ಪುನ ತೋಟದ ಕಾಡುದ ಉಲಾಯಿ ಇಪ್ಪುನ. ಇಂಚ ಐರ್ದುಕ್ಕ ದಾದಂಡ ಕರೆಂಟ್ ಫೆಸಿಲಿಟಿ ಇಜ್ಜಿ, ಬಟ್ ಸೋಲಾರ್ ಉಂಡು. ಅಂಚ ಇಲ್ಲ್ ಒಂಟಿ ಮನೆ ಅಲೆ, ಬೇತೆ ಒವ್ವೇ ಒಂಜಿ ಇಜ್ಜಿ. ಅಗ್ಲು ಅಗ್ಲ ಬಿಸ್ನೆಸ್ ದಾದಂಡ ಬತ್ತನ ಟೂರಿಸ್ಟ್ನಕ್ಲೆಗ್ ವನಸ್ ಕೊರ್ಪುನ, ಐರ್ದ್ ಬತ್ತನ ಇನ್ಕಮ್ ಡ್ದ್ ಜೀವನ ಸಾಗಿಸಪುನ. ಗೈಸ್, ಎನ್ನ ಗುರ್ತು ಇಕ್ಕುಂಡ ಬೊಳ್ಪುದಲ್ಲೇನೆ ಪೌಡ್ರ್ ಮಾತ ಪೋತುಂಡು ಮೋನೆ ಮಾತ ದಿಕ್ಯ. ಅಂಚಿತ್ತೆ ಬಟನ್ ಇಲ್ಲ ಗೊತ್ತಾ ಗಂಟೆ ನಾಲಾಂಡು ಇತ್ತೆ ನನ್ನ ವನಸ್ ಮನ್ಪೊಡಾತೆ. ಹಾಯ್ ಗಾಯ್ಸ್, ಎಂಕ್ಲೆತ್ತೆ ದತ್ತೊಂದು ಬರೋಂದಿಲ್ಲ. ಗಂಟೆ ಆಜೆ ಕಾಲಂಡು ಬಯ್ಯ ಬೊಳ್ಪು ಇದಾರ್ದ. ಇಂದು ಮುಲ್ಪ ಭೀಮನ ಕಲ್ಲು ಪನ್ಪುನ ಪ್ಲೇಸ್ ಉಲ್ಲ ಎಂಕ್ಲ. ಇಂದು ಆಯ್ತಾ? ಇಂದು ಬನ್ಲೆ ಕತೆ ಬನ್ನೆ ಜಾಯ್ತಾನ ಚೂರು ಜೋರು. ಭೀಮೆ ದುಂಬು ಕಲ್ಲು ಚಪ್ಪರ ಪಡೆದು ಅಡಕ್ಕನಾಗೆ ಕಲ್ಲನ್ನು. ಭೀಮೇನ ಭೀಮ ಅಂತ ನಾನೇನಾ? ಭೀಮೆ ಭೀಮೆ. ಭೀಮೆ, ಹಾಂ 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 ಹಾಂ. ದುಂಬು ಕಲ್ಲು ಚಪ್ಪರ ಪಡೆದು ಅಡಕ್ಕನಾಗೆ ದುಂಬು ತಗ್ಲ ಒಂಜಿ. ಹಾಂ, ಐಕ್ ಭೀಮ ಕಲ್ಲು ಒಂದು ಪನ್ಪುನ ಪುದರ್. ಇಡೆಗ್ ಬತ್ತನ ನೋಡಿ. ನಾವು ನೋಡಿ ಎಂತೆಲ್ಲ ಸರ್ಕಸ್ ಮಾಡಿಕೊಂಡು ಬಂದದ್ದು ಅಂತ ಇಲ್ಲಿ ನೋಡಿ ಗೈಸ್, ಬರ್ತಾ ಇದ್ದಾರೆ ಹಿಂದೆಯಿಂದ. ನಾವೀಗ ನಡುದಾರಿಯಲ್ಲಿದ್ದೇವೆ, ಇನ್ನು ಹೋಗಬೇಕು. ಹಬ್ಬ ಇತ್ತೆ ಒಂಜಿ ಇಲ್ಲಾಗ ಎತ್ತಿಯ ಗಂಟೆ ಮಾಂಡು ಒಂಜಿ 5 ನಿಮಿಷ ತುಂಬ ಎತ್ತಿಯಂಗ್ಲ ಅಂಟು ದಾತ ಗೊತ್ತಾ. ಅಲ್ಪ ಬನ್ನಾಗ 5 ನಿಮಿಷ 5 ನಿಮಿಷ 5 ನಿಮಿಷ ನಿಪುಣ 5 ನಿಮಿಷ ನಿಪುಣ 5 ನಿಮಿಷ ನಿಪುಣ ಅಂದಂಡಿರು. ಅಂಟ ಎಂಕ್ಲೆನ್ ದು ದುಂಬು ಕೊಂಡ ಪೈನ ಮಾತ್ರ 5 ನಿಮಿಷ ಎತ್ತುದು ನಾನು ಬುಕ್ಕಾಲ ಮೂಜಿ ಮೂಜಿ ಗಂಟೆ ಬೋಡಂಡು ಅಲ್ಪ ಪಡ್ದು ಬರ್ರ. ಅಂಚ ಮಸ್ತ್ ಖುಷಿ ಅಂಡು ಮಾತ್ರ. ಬಂದಾಗ ಮಾತ್ರ ಒಂಜಿ ದಿನ ಆಪುನ ಓಪುನತ್ತು ಜಾಲಿ ಮಲ್ಪೆರ ಬೋಡಂಟ ರಡ್ಡ್ ದಿನ ಒಂಜಿ ದಿನ ನೈಟಲ್ಲೇ ಹಾಲ್ಟ್ ಆವಡವು. ಅಂಚಿತ್ತಿನ ಸೋ ಸೋಕಿಪ್ಪುಂಡು. ಒಂಜಿ ನಟ್ ಪೊತ್ತು ಬರ್ಪುನ ಅಂಟ ಪಕ್ಕ ಪಕ್ಕ ಪೊತ್ತು ಪಕ್ಕ ಪಕ್ಕ ಬರೋಡಂಟ ಉಂದು ಜಾಲಿ ಲೆಪ್ಪುಜಿ ದಾಲೆಪ್ಪುಜಿ. ಅಂಟ ಎಂಕಲ ಎಂಕಲ ಇನಿ ಅಂಚನೆ ಆತುಂಡು ಪಂಟ ಪೂಜೆಗ್ ಎತ್ತೊಟ್ಟು ಪಂಡತ್ ರಪ ರಪ ಪೋಯ. ಬನ್ನಗ ಮಾತ್ರ ದಿಂಜ ಬೇನೆ ಆವೊಂದಿತ್ತುಂಡು. ದಪ್ಪುನಗ ದತ್ತೊಂದು ಬರ್ಪುನತ ಕೆಲವು ತಿಕ್ಕುಡು ಪರತ್ತೊಂದು ಉಂಡು. ಅಂಚ ಬಂಗ ಆವೊಂದಿತ್ತುಂಡು. ಅಂಚ ಇನಿತ ವೀಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದಾಗ್ಲು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಈಗ ನಿದ್ರೆ ಒಂದುಂಡು ಬೊಲ್ಪುಗು ಐನ್ ಗಂಟೆ ಹಿಡ್ದುಕ್ಕ ಒಂಜಿ ಚೂರು ಪುರ್ಸೊತ್ತಿಜ್ಜಿ. ಬರ್ತನಲ್ಲ ಜಪ್ಪುನಲ್ಲ, ಬರ್ತನಲ್ಲ ಜಪ್ಪುನಲ್ಲ, ಅಂದುವೆ ಬೇಲೆ. ಅಂಚ ಓಕೆ ಬಾಯ್. ನನ್ನ ನನ್ನತ್ತ ವೀಡಿಯೋಡು ತಿಕ್ಕುಗ. Okay bye.